ಬೈ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್ ಇಂಕ್ಲು ಇನ್ನು ಜ್ಯೂಸ್ ಒಂಜಿ ಆರ್ಡ್ರ್ ಉಂಡು ಲೈಮ್ ಸೋಡದ ಸೊ ಎನ್ನ ಎಲ್ಲಿ ಪಾರ್ಟ್ ಟೈಮ್ ಬಿಸ್ನೆಸ್ ಇನ್ನೊಂಜಿ ಆರ್ಡ್ರ್ ಉಂಡು ಉರಿ ಮಜಾಲ ಪೋಯಿ ಮಿಷಿನ್ ಪೂರ ಮಿತ್ತು ಸೆಟ್ ಮಂತದಿತ್ತೆ ದಾದ ಪಂಡ ಲೈಮ್ ಸೋಡಾ ಸರ್ಬತ್ತ ಮಿಷಿನ್ ನಿಯರ್ಲಿ 2 months ಆಂಡದು ಇತ್ತದು ದಾದ ಪಂಡಲ ಫಂಕ್ಷನ್ ಇತ್ತಂಡ ಲೈಕ್ ಇಲ್ಲೊಕ್ಕೆಲು ಮದಿಮೆ ಎಂಕ್ಲು ಬತ್ ನಿಕ್ಲು ಆರ್ಡ್ರ್ ಕೊರಿಯರ್ನ ಎಂಕ್ಲು ಬತ್ತು ಸರ್ವ್ ಮನ್ಪು ಒಯ್ ಬರಿಯರುಲ್ಲೆ ಹಾಂ ಮತ್ತೆ ಏಯ್ ಒಲಿಪ ಗಾಡಿ ಮುಲ್ದಿಪನ ತಿತ್ತಿಪನ ರೂಪೇಶ್ ಬತ್ತೆ ಆಯ್ನಿನ್ ಇಲ್ಲೆತ್ತದೆ ಬಲ ಫಂಕ್ಷನ್ ಬಂದದು ಇಟ್ಟನ ಇಲ್ಲಡೆ ಚೂರು ಬೇಗ ಬರ್ತದೆ ಪಂಡ ವೆಲ್ಕಮ್ ಡ್ರಿಂಕ್ ಎಂಗ್ಲನ ಲೈಮ್ ಸೋಡಾ ದಿತ್ತನ ಸೊ ಮಿಷಿನ್ ಪೂರ ಸೆಟಪ್ ಮಂತದ್ದು ಪ್ರಿಪರೇಷನ್ ಮಂತದಲ್ಲ ನಾವು ಒಂಚೂರು ಪೊರ್ತದು ಬಿನ್ನರ್ ಬರ್ಪೇರಿಗೆ ಮಂತೇರು ಕಿಟನೆ ಅಂಚೆ ಎಂಕ್ಲ ವೆಲ್ಕಮ್ ಡ್ರಿಂಕ್ ಬೊಕ್ಕ ಒನಸಾದು ಒಂಚೂರು ಪೊರ್ತಿ ಇಪ್ಪಡನ್ನು ಮಂತೇರು ಕೆಲವೇರು ಬಿನ್ನೀರು ಬೈದೇರು 4 ಜನ ಬರ್ರೆ ಬಾಕಿ ಉಳ್ಳೇರು ಸ್ಪೆಷಲಿ ದಾದ ಪಂಡ ಈ ಗಂಗಾ ಲೈಮ್ ಸೋಡಾ ಗಂಗಾ ಅಂದ್ ಪುದರ್ದಿಯರು ಒಂಜಿ ರೀಸನ್ ಉಂಡು ಎನ್ನ ಅಜ್ಜೆರ್ ಪಂಡ ಪೊಪ್ಪನ ಅಮ್ಮೆರು ಸೊ ಅರ್ನ ಪುದರ್ ಗಂಗಯ್ಯ ಸೊ ಅಂಚ ಗಂಗಾ ಲೈಮ್ ಸೋಡಾ ಎನ್ನ ಇಲ್ಲದ ಪುದರ್ಲ ಗಂಗಾ ಅಂಚ ಪುದರ್ದಿಯರ ಕಾರಣ ಈ ಒಂಜಿ ವೀಡಿಯೋ ತೂಪುನ ಮಾತೆನ್ನ ವೀಕ್ಷಕಡ ಒಂಜಿ ವಿನಂತಿ ಮಂತೊಂದುಲ್ಲೆ ದಾದಾಂಡಲ ನಿಕ್ಲಿನ ರಿಲೇಷನ್ದ ಫಂಕ್ಷನ್ ಆದಿಪ್ಪು ನಿಕ್ಲಿನ ಫ್ರೆಂಡ್ಸ್ ನಕ್ಲಿನ ಫಂಕ್ಷನ್ ಆದಿಪ್ಪು ಇನ್ ಕೇಸ್ ಲೈಮ್ ಸೋಡಾ ಬೋಡಿತ್ತದ ಎಂಕ್ ಪನ್ಲೆ ಎನ್ನ ನಂಬರ್ ಡಿಸ್ಕ್ರಿಪ್ಷನ್ ಏನು ಪಾರ್ದಿಪ್ಪೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ